ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲಾ. ಶೆಟ್ಟೀರಿಯಾನ್ ಶ್ಲಕ್ಷ್ ಯೂಟ್ಯೂಬ್ ಚಾನಲ್ಗೆ ನಿಗಲೆಗ್ ಮಾತೆರೆಗ್ಲಾ ಸ್ವಾಗತ. ಗಡ್ಡೆ ಆತಂಡ ಇಡುಮ ಎನ್ನ ಬಾಜನ ತುಲೆ ರಾಶಿ ಒಂಜಿತ್ತ ಗೆತ್ತದಿವರೆ ಉಂಡು. ಇಂಚಿಡೆನ್ನ ಬಾಜಿ ರೆಡಿ ಆವೊಂದುಂಡು. ಶಿಮ್ಲಾ ಮಿರ್ಚಿ ಬಟಾಟೆ ಪಾಡ್ದು ಚಾ ದೀವೊಡಿತ್ತೆ. ನನ ಚಪಾತಿ ಮಲ್ಪುನು, ನಾಷ್ಟ ಮಲ್ಪುನು. ನಾಷ್ಟ ಚಲೋ. ಸರಿ, ಇತ್ತೆ ಎನ್ನ ಉಂಡತೆ ಚಾ ಪೂರ ಪರ್ದಾಂಡ್. ಚಾ ಪರ್ದಾನ ಉಂಡತೆ. ಎಂಕಲ್ಲ ಮೆಸೇಜ್ ಬತ್ತುಂಡು ಸೊಸೈಟಿದ ಗ್ರೂಪುಡು, ಎಂಕಲ್ಲ ಬಿಲ್ಡಿಂಗ್ ಇನಿ 11ಡ್ದ್ 5 ಗಂಟೆ ಮುಟ್ಟ ನೀರು ಇಜ್ಜಿಗೆ ಮಾರಾರೆ. ಐಕಿತ ನೀರು ಇಜ್ಜಿ ಪಂಡ ಮಂಡೆ വെಚ್ಚ ಶುರು. ಈಕಿತ ಪಟ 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 ಕೆಲಸ ಮುಗಿತೊಂಡೆ. 11 ಗಂಟೆದಲ್ಲೇ ಕೆಲಸ ಮುಗಿತೊಂಡೆಡ ರಗಲ ಇಜ್ಜತೆ ಪಂದ್ಯಾನ. ಇತ್ತ ಅವರ ಫಸ್ಟ್ ಯಾನ್ ಏನ ಮಲ್ತದಿಲ್ಲ ಬಂಡ ಕಾಂಡೆ ಪರಂದು ಬತ್ತ ಇದ್ದೇನೆ. ಶಾಲೆಗೆ ಬಿಡ್ರೆ ಪೋನಾಗ ಪರಂದು ಬತ್ತ ಇದ್ದೇನೆ. ಆಗಿ ತೆಂಕ್ ಡಬ್ಬ ರೆಡಿ ಮಲ್ಪರೆ ಉಂಡು ಶಾಲೆ ಕೊಂಡ್ರೆ. ಐಕ ಐನ್ ಹೆಂಗ್ ಪಂತೆ ಮರಣಿ ಬನ್ಸ್ ಮಲ್ದಿನ ಆಯ್ಗ್ ಲಾಯ್ಕ್ ಅದಿತ್ತ ಅವ್ವೆ ಕೊರ್ಲೆ ಬಂದಿತ್ತೆ. ಐಕ್ ಯಾನ್ ಇಂತ ಕಚ್ಚಾ ಅಣ್ಣ ಅಂದ್ ಇಜ್ಜಿ, ಅವು ಚೂಲಿ ಉಂದು ಕಚ್ಚಲಕ್ಕ. ಐಕ್ ಯಾನ್ ಉಂಡತೆ ಪಕ್ಕ ಪಕ್ಕ ಒಂದೇನು ಮಲ್ತಿಗೆ ತೊಂದು ಪೀಟ್ ಮಲ್ತಿಗೆ ತೊಂದು ಕುಂಟರ್ದು ಯಾನ್ ಬೇಗ. ಅವು ಒಂಜಿ ಕೆಲಸ ಅಂಡ ಬೊಕ್ಕ ಮಲ್ಲಜ್ಜಿ ನೀರು ಪಾಡಿ ಏನಲ್ಲ ಅವಡಿ ಕೈ ಪೆಂಕುಂಡು ಕೊಡದ ಉಂದಾಂಡ ಎಂಕ್ ಬೊಕ್ಕ ಬಾಕಿದ ಕೆಲಸತೆ. ನೆಲ ಹೊಚ್ಚುನ ಒಂಜಿ ಉಂಡು. ನೆಲ ಹೊಚ್ಚುನ ಮಲ್ಲಜ್ಜಿ ಒಂಜಿ ಬಾಲ್ದಿ ನೀರು ಇತ್ತನೆಲ್ಲ ಯಾವುಂಡು. ಐಕಿತ್ತೆ ಅವು ಕೆಲವರ ಪನ್ಪೇರು ಪೋಪುಂಡು ಪೋಪುಂಡು ನೀರು ಪೋಪುಜಿ. ಆಂಡಲ ಅವಲ್ಲ ಭರೋಸೆ ಇರ್ತದೆ ನಮಕ್. ಪೋಂಡ ಏನು ಅಲ್ಪುಂಡು ಬೊಕ ಎಂಕ್ ಅವು ಪೂರ ಲೈಕ್ ಆಪುಜಿ. ಐಕೆ ಆನಿತ್ತ ಪಟ್ಟ ಒಂದು ಪೀಟ್ ಮಲ್ತಿಗೆ ತೊಂದರೆ. ಪೀಟ್ ಮಲ್ತಿಗೆ ತೊಂದೆನ ಕುಂಟರ್ದಿಗೆ ತೊಂದರೆ ರಪ್ಪ ಅದ ಮುಟ್ಟ ಆಪುಣೆ ಬೊಕ್ಕ ಅದ ಮಟ್ಟ ಮೂಲು ಬನ್ಸಲ್ಲ ಒಂತೆ ಒಂದು ಪೀಠ ಆವತೆ. ಒಂತೆ ಪೊರ್ತು ಆಯಿ ಬೊಕ್ಕ ಯಾನ್ ಬೊಕ್ಕ ಒಂದು ಮಲ್ಪೆ ಅಂದ್. ಚಲೋ, ನಿಗಲೆಗ್ ಯಾನ್ ಬೊಕ್ಕ ತಿಕ್ಕುವೆ. ಒಂದು ಪೂರ ಮಲ್ತಾಯಿ ಬೊಕ್ಕ ಶಾಲೆ ಪಿದಣ್ಣಗ ಯಾನ್ ಬೊಕ್ಕ ಕಂಟಿನ್ಯೂ ಮಲ್ಪೆ ಬ್ಲಾಗ್. ಓಕೆ, here is ಡಬ್ಬಾ ರೆಡಿ, डब्बा का बैग रेडी, बैग के साथ I am ready. चलो, let's go to school. ಚಲೋ, ನಮ್ಮ ಸ್ಕೂಲ್ ಪೋಯಿ ಎನ್ನ ಪನ್ನೆಲಕ್ಕ ಎನ್ನ ಆಡ್ ಕೆಲಸ ಪೂರ ನೆಲ వచ్చಿ ಏನು ಪಟ ಪಟ ಕುಂಟುಲ ಆರ್ದ ದಾಂಡಿತ ಕುಂಟು ನುಂಗರ ಪಾರ್ದ ಜಿಯಾನ ದಾಪಂಡ. ಇನಿ ಒಂತೆ ಬರ್ಸ ಇಜ್ಜಿ, ಬರ್ಸ ಇಜ್ಜಿ. ಸೊ ಆ್ಯನ್ ಎನ್ನೊಂದುಲ್ಲೆ ಕಿ ಕುಂಟುಲೆನ್ ಪೂರ ಪಿದೈನೆ ಪಾಡ್ವೆ ನುಂಗರೆ ಉಲಾಯಿ ಬೊಡ್ಚಿಂದು. ಐಕಿತ್ತ ಯಾನ್ ಎನ್ನೊಂದುಲ್ಲ ಅವಲೆ ಪಾಡ್ರೆ ಉಂಡುಡ ಪೊಕ್ಕನೆ ಬತ್ತು ಪಾಡ್ವೆ. ಸ್ಕೂಲ್ ಹುಡ್ಕು ಒಲ್ಲ ಸ್ಕೂಲ್ ಪೋಯ ನಿಂಚಿಡ್ ದಿಡರ್ರ ಬರ್ಸ ಬತ್ತಂಡ ಪೊಕ್ಕಡೆನ ಅರ್ಧ ದಿನ ಪೂರ ನುಂಗು ದಿನ ಪೂರ ಚಂಡಿ ಆವು ಬಂದು. ಇತ್ತಾನ ನುಂಗರೆ ಪಾಡೊಂದಿಚ್ಚಿ. ಇತ್ತಾನ ಪೋಪೆ ಸ್ಕೂಲುಕು. ಸ್ಕೂಲ್ ಹುಡ್ದು ಪೋದು ಬತ್ತಿ ಬೊಕ್ಕ ಇಂಚೆನೆ ಒಂಚೂರು ಬುಲ್ಕಿರಿ ಇತ್ತಂಡ ಪಿದೈನೆ ಪಾಡ್ಕ. ಒಂಚೂರು ಗಾಲಿಗುಲಾ ಈ ಕಡೆ ನುಂಗುಡು. ಉಲಾಯಿ ಪಂಡ ಪೊಕ್ಕಡೆ ವಾಸನೆ, ಚಲಂಗಿರೋ ವಾಸನೆ. ಸೊ ಯಾನಿತ್ತೆ ಪೋಪೆ, ಬಾಯ್. ಎಂಕುಲಿತ್ತು ಸ್ಕೂಲ್ ಹಿಡ್ದು ಬತ್ತಾ. ಸ್ಕೂಲ್ ಹಿಡ್ದು ಬತ್ತದು ಫ್ರೆಶ್ ಆದು ಎಂಕುಲ್ ಮಮ್ಮ ಮಲ್ತೊಂದುಲ್ಲ. ಚಲೋ ಇತ್ತು. ಎಂಕ್ ನೀರು ಪೋಪುಂಡು ಪೋಪುಂಡು ಪಂಡೆ ನಾವೇ ಪಂಡತೆ. ನೀರು ಪೋಪುಂಡು ಪೋಪುಂಡು ಅಂತ ಪಂತೇರು, ಮೆಸೇಜ್ ಮಾಡ್ತೀರು. ನೀರು ಪೋತುಜಿ ಈತ ಮುಟ್ಟಲ್ಲ ಮಲ್ಲೆಜ್ಜಿ. ಎನ್ನ ಕೆಲಸ ಪೂರ ಆತಂಡು. ಅಟಿಲುಂಡು ಅಂಚದು ನನ್ನ ಬಯ್ಯಾಗೆ ಮಲ್ಪೆ. ಕಾಂಡೆ ಆನ ಒಂಚಿ ಒಂತೆ ಪಾವು ಕಿಲೋದಾತ ಬೀನ್ಸ್ ಎಲ್ಲ ಬೊಕ ರಡ್ಡ್ ಕ್ಯಾರೆಟ್ಲ ಬತ್ತ ಇದ್ದೇನೆ. ಬಯ್ಯಾಗವೇನು ಪುಲಾವ್ ಲೆಕ್ಕ ಮಲ್ಪುಗ ಅಂತ ಒಂಜಿ ಯಾವು ಚಪಾತಿ ಬಾಜಿ ಪೂರ ಮಲ್ಪುಜಿ ಯಾನು. ಚಲೋ ಇತ್ತೆ ಎಂಕ್ ಸೂರ ಅಂದ ಉಂಡು ಕೊಡತೆ ಕೈಪು ನುಪ್ಪುಲ ಏನು ದೀತೆ ಕಡೆ ಇತ್ತೆ ಆಡು ಸೂರಂದ ಕೈಪುಲ ನುಪ್ಪುಲ ಉನ್ಪಿನಿ. ಉಂಬೆ ಒಂದು ತಿನ್ನೊಂದುಲ್ಲೆ ಬನ್ಸದ. ಚಲೋ, ಬೊಕ್ಕ ತೂಕ. ಇತನ ಮನಸ್ ಮಲ್ಪರೆ ಕುಲಿಯೆ ಕೋಡಂದ ಸೂರನ್ ಕೈಪುಲೆ. ಇನಿಕ ಅವು ಬೊಕ್ಕಲ ಲಾಯ್ಕ್ ಟೇಸ್ಟ್ ಆತನು. ಪುಲಿ ಪೂರ ಪಾಡ್ದಿನಾತೆ ಲಾಯ್ಕ್ ಆತನು ಒಂದು ಆಮೇಲೆ. ಮಗೆ ಬರಿತಿಲ್ಲ ಪೊತ್ತೆ ಉಲ್ಲುಲ್ಲೆ ಗೊಬ್ಬಂದುಲ್ಲ ಅಂಚ ಜಾನು ಬೇಗ ಬೇಗ ಒಣಸ್ ಮಲ್ತಿಗೆ ತಂದು ಒಕಿತೆ ಶಾಲೆ ಪೋರಂಡ ಏನು ಮಲ್ಲ ಎಲ್ಲ ಸರ್ ಹೊಡತೆ. ಚಲೋ, ಬೇಗ ಬೇಗ ಒಣಸ್ ಮತ್ತೆ ಬೊಕ್ಕ. ಸೊ ಇತ್ತೆ ಗಂಟೆ ಆತಂಡು ರಾತ್ರಿದ 9:30. ಯಾನಿನಿ ಮಲ್ತೆ ಏನ ಗೊತ್ತುಂಡು? ಸೋಯಾಬೀನ್ ರೈಸ್. ಇದು ಎಂಚ ಆತನದು ಗೊತ್ತುಜ್ಜಿ. ತೂಕ ಓಪನ್ ಮಲ್ತದು. ವಾ, ಒಲೆ ತುವರ ಪೊರ್ಲುಂಡು. ಟೇಸ್ಟ್ ಎಂಚ ಉಂಡು ಗೊತ್ತುಜ್ಜಿ. ಸೊ ಇತ್ತೆ ನಾವು ಏನು ತೂಕ ಎಲ್ಲಿ ಆಯಜಿ ಇದೆ ಎನ್ನ ಎಲ್ಲಿ ಮಗೆ ಮಲ್ಲಾಯಗ್. ಕೊರ್ಕೈತೆ ಉಂಡ್ರೆ ವನಸ್ ಮಲ್ತ್ ಕೊರ್ದು ಬೊಕ ಆಯೆಲ ಜಪ್ಪೆ ಕಾಂಡೆ ಬೇಗ ಲಕ್ಕೊಡತಗಲೆ ತುಕ ಇತ್ತೆ ಕೊರೊಂದುಲ್ಲ ಆಯಗ್ ಸುರುಕು ನಮ್ಮ ಒಂಚೂರು ಟೇಸ್ಟ್ ತೂಕ. ಅಲ್ಲೇ ತುಲೆ ಎತ್ಲಾ ಅಲ್ಲೇ ತುಲೆ ಏತ್ ಪೊರ್ಲು ತೋಜೊಂದುಂಡು ತೂಕೆತ್ತ ಟೇಸ್ಟ್ ತೂದು ಯಾನ್ ಪನ್ಪೆ ಎಂಚ ಉಂಡು. ಬಾರಿ ಬೆಚ್ಚ ಉಂಡು. ಟೇಸ್ಟ್ ಲಾಯ್ಕ್ ಆತಲ್ಲ. ಬೆಚ್ಚ ಉಂಡು ಊರನ್ನು ಪಾಡ್ರೆ ಪೊಲ್ಜಾವನು ಸೋಯಾಬೀನ್ ಬೆಚ್ಚ ಟೇಸ್ಟ್ ಲಾಯ್ಕ್ ಆತನವೇ. ಚಲೋ ಎಂಕುಲು ನನ ಉನ್ಪ ಬೊಕ್ಕ ತೂಕ. ಗುಡ್ ಮಾರ್ನಿಂಗ್. ಚಲೋ ಇತ್ತೆ ನೆಕ್ಸ್ಟ್ ಡೇ ವ್ಲಾಗ್ನ ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಜೋಕ್ಲೆನ ಶಾಲೆ ಕಡಪುಡ್ದು ಆಂಡ್. ಇತ್ತೆ ಎಂಕಿತ್ತೆ ಚಾತ ಬಾಯಿಗೆ ಏನಪ್ಪಂಟ ಚಪಾತಿ ಬೊಕ್ಕ ಆಮ್ಲೆಟ್ ಮಲ್ಪೊಡೊಂದುಲ್ಲೆ. ಅಗಲೆಗ್ ಯಾನ್ ತೆತ್ತಿ ಬೇಯ್ಪಾದ್ ಕೊರಿಯೆ. ತೆತ್ತಿ ಬೇಯ್ಪಾದ್ ಪೂರ ರಡ್ಡ್ ತೆತ್ತಿ ಒರಿದಂಡು ಮೂಲು ದೀತೆ ಯಾನ್. ಅವೇನು ಬೊಕ್ಕ ಬತ್ತಿ ಬೊಕ್ಕ ಆಯ ಕೊರ್ರೆ ಆಪುಂಡು. ಚಲೋ ಬರ್ಸ ಮಾರ್ರೆ, ಜೋರ್ದ ಬರ್ಸ ಮೂಲು. ಜೋರ್ದ ಬರ್ಸ ಪಂಡ ಪೂರ ಕತ್ತಲ ಕತ್ತಲ ಆದ್ ಪೋತುಂಡು. ತುಲೆ ಪಿದಯ್ಡ್ ಪೂರ ಕತ್ತಲೆ ಉಂಟು. ಟೀಕೆ ಚಲೋ ಯಾನ್ ಬೊಕ್ಕ ಕಂಟಿನ್ಯೂ ಮಲ್ಪ. ಇದು ಒಂಜಿ ಕಂದಿನ ಪಪ್ಪಾಯ ಇತ್ತಂಡು ಇಲ್ಲಡ್. ಪಪ್ಪಾಯ ತೂಲೆ ಇಂದೆ ಒಂಜಿ ಬೀಜಲ ಇಜ್ಜಿ ಐಟ್. ಇಂಚ ಪೂರ ಪಪ್ಪಾಯ ಬತ್ತುಂಡ ನೆಕ್ಸ್ಟ್ ಪಪ್ಪಾಯನ ರೀಪ್ರೊಡಕ್ಷನ್ ಮಲ್ಪುನಾಂಡಲ ಇಂಚ ಪಪ್ಪಾಯದ ಒಂಜಿ ಬೀಜ ಇಜ್ಜಿ. ಉಂದು ಎಂಚ ಮಲ್ಪುವೆರ್ ಗೊತ್ತು. ನಮ್ಮ ಊರ್ದ ಪೂರ ಗಂಡು ಕೈ ಇಂಚ ಉಪ್ಪುಜಿ ಮಾರ್ರೆ. ಐಟ್ ಈತ್ ಈತ್ ಜಿಂಜಿದ್ ಉಂದು ಉಪ್ಪುಡು ಬೀಜ. ಒಂಜಿ ಬೀಜಲ ಇಜ್ಜಿ. ಇತ್ತೆ ಗಿಡ ಪಾಡೊಡಂಡ ಎಂಚ ಮಲ್ಪುಂಡು ಪನ್ಲೆಗೆ. ಎಂಚ ಮಲ್ಪೆರ್ ಉಂದುಲ ಮರ್ದ್ ಪಾಡ್ದಕುಲು ಮಲ್ಪುವೆರೆ ಗೊತ್ತು. ಅದೇ ಎಂಕ್ಲ ಗೊತ್ತಿಜ್ಜಿ. ಚಲೋ ಇತ್ತೆ ತೂಕ ಟೇಸ್ಟ್ ಉಂಡತೆ ಬಾರಿ ಲಾಯ್ಕ್ ಉಪ್ಪುಂಡು. ಎಲ್ಲೆಲ್ಲಿ ಗಂಡು ಕಾಯಿ ಉಪ್ಪತೆ ಲಾಯ್ಕ್ ಉಪ್ಪುಂಡು. ಈಗ ಐನ್ ಚೂಲಿಗೆ ಎತ್ತೊಂದುಲ್ಲ ಆಯ್ತಾ. ಚೂಲಿಗೆ ಎತ್ತದು ಎಲ್ಲೆಲ್ಲ ಪೀಸ್ ಮಲ್ತದ ನಮ್ಮ ತಿನ್ಕ. ಕಾಣೆ ಕಾಣೆ ತಿನ್ನೋಕೆ ಖಾಲಿ ಬಂಜಿಗೆ ಬಾರಿ ಎಡ್ಡೆ. ಎನ್ನತೆ ಖಾಲಿ ಬಂಜಿ ಅತ್ತ ಮಾತ್ರ ಆಂಡಲ ಯಾನೊಂದೇನು ಕಟ್ ಮಲ್ತೊಂದು ಇತ್ತೆ ತಿನ್ಕ ನಮ್ಮ. ಇತ್ತೆ ಒಂದು ಆಯಿ ಬೊಕ್ಕ ಎಂಕ್ ಚಪಾತಿ ಆವೊಡು. ಚಪಾತಿಗ್ ಅಟ್ ಪೀಟ್ ಮಲ್ದಾಣೆನ್ನ ತೆತ್ತಿ ಆಮ್ಲೆಟ್ ಮಲ್ಪರೆ ಪೂರ ಮಲ್ತಿಯಾನ್ ರೆಡಿ ಮಲ್ತಿಯಾನ್. ಇಂಚಿಡ್ ಚಪಾತಿ ಕೈಪುಂಡು, ಇಂಚಿಡ್ ಆಮ್ಲೆಟ್ ಮಲ್ಪುಂಡು ತಿನ್ಪಿಲ್ಲ. ಆಯ್ಕೊಡು ತೂಕ ಒಂದು ತೂಕ ಒಂಚೂರು ಯಾನಿಗಳಿಗೆ ಕಟ್ ಮಲ್ತದ ಪನ್ಪೆನ್ ಟೇಸ್ಟ್ ಎಂಚ ಉಂಡು. ಬಾರಿ ಲಾಯ್ಕ್ ಉಂಡು. ತೀಪೆ ತೀಪೆ ಲಾಯ್ಕ್ ಉಂಡು. ಬೀಜ ಒಂಜಿ ಲಜ್ಜಿ ಬೊಕ ಇಂಚನೆ ತಿಂಡ ಲಾಯ್ಕ್ ಮಾಸ್. ನನಂತೆ ಪರಂದಂಡ ಒಂದು ಪೂರ ಇತ್ತೆ ಬಿಜಿ ಬಿಜಿ ಆಪುಂಡು. ಉಂದಿತ್ತೆ ಸಮ ಉಂಟು ತುಲೆ. ಇತ್ತೆ ಒಂದು ಎಣ್ಣೆ ತೊಂದ್ಲ ಕಲೆಪಿನ್ನೆತ್ತ ಮೇಳವು ಅಲ್ಲೂ ಬೀಜ ಉಂಡೈಟ್ ಇಲ್ಲ ಅವು ನನ ಮಲ್ಲ ಅವಡ ಅಂದಿರೆ ಗೊತ್ತು. ಆದ್ ಬೇಗ ಏನೊಂದು ಮಲ್ದಿನ ಇಂಚಿನ ನೇರ ಗೊತ್ತು ಕರ್ಮ. ಟೀಕೆ ನಮ್ಮ ತಿನ್ಕ ಏನಲ್ಲ ಬಡಿ ಅದೇ ತಿನ್ಕ ಹಚ್ಚಿ. ಗಂಡುಕಾಯಿ ಗಂಡುಕಾಯಿ ಓ ನನ್ನ ಸ್ವೀಟ್ ಸ್ವೀಟ್ ಗಂಡುಕಾಯಿ, ವಾವ್, ಒಮ್ಮೆ ತಿಂದರೆ ಸಾಕು ನೀವೆಲ್ಲ ಎಂತ ಗೊತ್ತಿಲ್ಲ ನನಗೆ ಮತ್ತೆ. ಸೊ ಇಲ್ಲಿಗೆ ನಾವು ಗಂಡುಕಾಯಿಯ ಹಾಡನ್ನು ನಾನು ಸ್ಟಾಪ್ ಮಾಡ್ತಾ ಇದ್ದೇನೆ. ಮತ್ತೆ ನೋಡೋಣ ಬೇರೆ ಎಂತಾದರೂ. ಗಂಡುಕಾಯಿ ಹಾಡನ್ನು ಸ್ಟಾಪ್ ಮಾಡ್ತಾ ಇದ್ದೇನೆ. ಮತ್ತು ನಾವು ಗಂಡುಕಾಯಿ ತಿನ್ನುವ ಪ್ರೋಗ್ರಾಮನ್ನು ಆನ್ ಮಾಡ್ತಾ ಇದ್ದೇವೆ. ನಾವು ತಿಂತೇವೆ ಮತ್ತು ಸಿಗ್ತೇವೆ. ಅರ್ಧ ಒಂದಿಲ್ಲ ಇಂಚೆನೆ ಎಲ್ಲ ತಿನ್ಕಣವ. ಇಂಚೆನೆ ಫ್ರಿಜ್ ತಿಂಡ ದಾಲ್ ಆಪುಜು. ತೋ ಅರ್ಧ ತಿನ್ನಿ ತಿನ್ಕ ಅರ್ಧ ಎಲ್ಲ ಒಂದುಲ್ಲ. ಚಲೋ ಪಿದೆಡ್ ಬರ್ಸಾರೆ ಪೋದು ಈತ್ ಕತ್ತಲೆ ಆತನ ತೆಂಕಿತ್ತೆ. ಲೈಟ್ ಪಾಡೊಂದೇ ಕೆಲಸ ಸ್ವಲ್ಪ ಆಪುಂಡು. ತೋಜ್ಜಿದಾಲ ಕತ್ತಲೆ ಆತ್ಲ ಬರ್ಸ ಕತ್ತಲೆ ಆತನ. ಚಲೋ ನಾ ಡಬ್ಬ ರೆಡಿ ಆಂಡ ಮಲ್ತದ. ಬೊಕ ಇನಿ ಫುಟ್ಬಾಲ್ ಉಂಡು. ಐಕ್ ಐಕ್ ಆರೆಂಜ್ ದೀತೇನ. ಆರೆಂಜ್ ಇತ್ತನ ಕಂತಿದ್ದೀನ. ಅವು ದೀಯ ಯಾನ್ ಇತ್ತೆ ಕುಂಟಾಣೆನ್ ಅರ್ಧದು ಕುಂಟ ಅರ್ಧ ಇತ್ತನ ನಾವೇನು ಆಜಿಡೋಡು ಆಜಿಡ್ಗ ಅವೇನು ಪಟ್ಟ ಪಟ್ಟ ಬೊಕ್ಕ ನೆಲ ಉಚ್ಚರ ಉಂಟು. ಗಂಟೆ ಆತಂಡು ಅಲ್ಲ ತೂಲೆ 10:45 10:45 ಪಂಡ ಇಂಕಲ್ಲ ಕಾಲು ಗಂಟೆ ದುಂಬುಂಟು ತೋ ಪತ್ತರ ಆಂಡ್ ಕಾಲು ಗಂಟೆ ದುಂಬು ಪಂಡ ಐತ ಒಂದೇ ಟೈಮಿಂಗ್ ಎಂಕುಲು ಪೋಪಿನಿ ಶಾಲೆಗ್ ಇಜ್ಜಿಂಡ ಕಾಂಡೆ ಲೇಟ್ ಆಪುಂಡು. ಐತ ಟೈಮಿಂಗ್ ಪೂರ ಆಂಡ ನೆಟ್ ಏತ್ ಆಪುಂಡು ಐತ ಹಿಸಾಬುಡು ಎಂಕುಲು ಲಕ್ಕದ ಪೂರ ಮಲ್ತಾಡ ಸಮ ಆಪುಂಡತೆ. ಐಕ್ ಅದ ಕಾಲು ಗಂಟೆ ಬೇಗನೆ ರೆಡಿ ಆದುಪ್ಪು ಎಂಕುಲು. ಐಕಿತ್ತೆ ಒಮ್ಮೆನ ಡಬ್ಬ ದೀಕ ಡಬ್ಬ ದೀಯ ಯಾನ್. ಸೊ ಎಂಕಲ್ಲ ಬ್ಯಾಗ್ ರೆಡಿ. ಅಪ್ಪಿ ಕ್ಯಾ ಕರೆಂಗೆ ಗೊತ್ತುಂಟದೆ ತುಳಸಿದ ಒಂದು ಮಲ್ಪರಂಡು ಮಣ್ಣು ಕರಂಡು ಇತ್ತೆ ಬರ್ಸ ಬರೋದುಂಡು ಇದೇ ಬೋಪಿನ ಬೊರ್ಚಿ ತೊಂದರೆ ಅಲ್ಲ ಐತೊಂತೆ ಮಣ್ಣು ಒಕ್ಕರಂಡು ತುಳಸಿದ ಎಲ್ಲ ತೋಜುಂಡು ಪೂರ ಒಂದಾತ ನನ್ನ ಬರ್ಸೋಗಂತ ಮಣ್ಣು ಒಕ್ಕುದು ಪಾಂಡು ಅಂತೆಲ್ಲ ಆಯ್ಕ ಬರ್ಪುಂಡು ಬೊಕ್ಕ ಮಲ್ಪುಗ. ಚಲೋ ಇತ್ತೆ ಪಕ್ಕ ಪಕ್ಕ ಕುಂಟಾಚಿಡ್ವೇನ ನಿಗಲೆಗ್ ಬೊಕ್ಕ ತಿಕ್ಕುವೆ. ಚಲೋ ಇತ್ತನ ಕುಂಟ ಅರ್ಧದ ಕುಂಟ ಅರ್ಧದತ್ತು ಸಾರಿ ಕುಂಟ ಆಜಿಡ್ದ ಆಂಡ್ ಅಲ್ಲ ಒಂದು ಪೂರ ಅಗರಬತ್ತಿದ ಪೂರ ಮೂಲು ತಿಕ್ಕಾದಿತ್ತಿನ ಪೂರ ಕಜವು ಲೆಕ್ಕಾತನ. ಅವು ಸ್ಟ್ಯಾಂಡ್ ಉಂಡು ಅನ ತಿಕ್ಕಾವನೆ ಬತ್ತಿನ ಮೂಲು ತಿಕ್ಕಾವನ್ ಹೋಗಿದ್ದೆ ಇತ್ತೆ ನನ್ನ ಸ್ಟ್ಯಾಂಡಿಗೆ ತಿಕ್ಕಾವಡು ಒಂಚೂರು ಇತ್ತೆ ನೆಕ್ಕೊಂಡತ್ತೆ ಸಮಯನ ಮಲ್ಪೆ ನೀರು ಪಾಡ್ನುಂಡತೆ ಉಲ ಎಲ್ಲ ಪೋಪುಚವು ಪೂರ ಮಣ್ಣು ಜಿಂಜಿ ಬೋತನ. ಐಕೆ ಒಂದೇನಂತೆ ಇಂಚ ಇಂಚ ಮಣ್ಣು ಒಕ್ಕ್ಯಾಡ ಲಾಯ್ಕ ಉಂಟು ಅಡಿ ಉಂಟ ನೀರು ಪೋತೆ ಬೊಕಂತೆ ಮೇಲ್ದ ಮಣ್ಣು ಪೂರ ಅಡಿಕ್ ಪೋಪುಂಡು ಅಡಿಕಂತೆ ಮೇಲ್ ಬರ್ಪುಂಡು ಲಾಯ್ಕ್ ಬರ್ಪುಂಡು ಅಂಚ ಚಲೋ ಒಂದು ಮಲ್ಪೆ ಅನಿತ್ತೆ. ಅಲ್ಲಿ ಆಂಡೆಲ್ಲ ಆಲ್ಮೋಸ್ಟ್ ಮಣ್ಣು ಒಕ್ಕುದು ಯಾವನ ಜಾಸ್ತಿ ಒಕ್ಕುಂಡ ಪೂರ ಒಂದು ಬೋಂಡು ನೆತ್ತಲ ಒಂಚೂರು ಒಂದು ಕುಂದು ಮಲ್ಪೊಡು ಪೂರ ಒಂದಾತ ನೀರು ಹೆಚ್ಚಾತ ನೀರು ಗೊತ್ತು ಅಲ್ಲೇನ ಕಡಿಪತ್ತದೆಲ್ಲ ಉಂಟು ಐಕೊಂಚೂರು ಕುಂಡಿ ಇತ್ತೆ ಮಲ್ಲ ವಾಟರ್ ಉಂಡು ಇಂಕ್ ಬೊಕ ಒಂದೊಂಜಿ ಗಿಡ ತೂಲೆ ಏನಂದು ಗೊತ್ತಿಜ್ಜಿ ತಿರು ತಿರ್ದು ಬೈದಿಂದೆ ಬಾರ್ಲ ಪೊರ್ಲುಡು ಬೈದಂದು ಮಾತ್ರ. ಅಲ್ಲಿ ಒಂದು ತುಲೆ ಪೀಸ್ ಲಿಲ್ಲಿದ ಗಿಡ ನಾವು ಪೂರಾ ಪೋತುಂಡು ಯಾನತೆ ಏನ ಅಲ್ಪ ಕಲೆಪೇನವೇನ ಕಲೆದು ಒಂದು ಮಲ್ಲ ಕೊಂಡಿ ಉಂಟು ನೆಕ್ಕ್ಯಾನು ಒಂದು ಕಡಿಪತ್ತದ ಪಾಡ್ದು ಬುಡ್ಕ ಒಂದು ಕಡಿಪತ್ತದ ಜೀವ ಬೈದನ ಅಂಚಾದ್ಯಾನ ಒಂದು ಕಡಿಪತ್ತದೇನ ನೆಕ್ ಪಾಡ್ವೆ. ಎಂಕ್ ಬೊಕ ಗಿಡಕ್ಕುಲು ನಾಂಡತಿ ಬಾರಿ ಮರ್ಲೆ ಪೂರ ಇತ್ತಿನ ಪೂರ ಗಿಡ ಅಲ್ತ ಮುಲ್ತು ಮುಲ್ತು ಅಲ್ತ ಕಂತ ನಡ್ತೀನಿ. ಸುಮಾರು ಗಿಡ ಇತ್ತಲ್ಲ ಇತ್ತೆಲ್ಲ ಉಂಡು ಇಜ್ಜಿಂದ ಇಜ್ಜಿ ಮಸ್ತ್ ಗಿಡ ಉಂಡು ಅಂಡ ಉಂಡು. ಕೆಲವು ಈಗ ನೀರು ಹೆಚ್ಚಾರೆ ಬಲ್ಲಿ ಕೆಲವು ಈಗ ದೊಂಬು ಹೆಚ್ಚಾರಲ್ಲಿ ಅವು ಪೂರ ಅಡಿಗೆ ಉಂದಾಪಿನಿ ಈರೆ ಪೂರ ಮಂಜೊಲಾಪಿನ ಐತ ಕೆಲವು ಪೂರ ಸೈಪಿನ ಅಡಿ ಅಡಿಗೆ ಎಂಕ್ ಅದಗೊಂಡತೆ ಮಸ್ತ್ ಉಂದಾಪುಂಡು. ಈತ ಒಂದೊಂದು ಐತ ಅರ್ಥನೇ ಆಪುಜಿ ಏಕೆ ಏನು ಮಲ್ಪೊಡೊಂದು ಹೊರ ಹೊರ ಗೊತ್ತುಂಡೆ ಐಕ್ ಅಂಚದುಂಡುದೆ ಸುಮಾರು ಗಿಡ ಕಲೆ ಅದು ಸುಮಾರು ಇತ್ತುಂಡು ಪೂರ ಇತ್ತುಂಡು ಆ್ಯಂಥೂರಿಯಮ್ದ ಇತ್ತುಂಡು ರೆಡ್ ರೆಡ್ ಕಲರ್ ಇತ್ತುಂಡು ಪೂರ ಇತ್ತುಂಡು ಬ್ಯಾಂಬೂ ಟ್ರೀ ಬೊಕ್ಕ ಪೀಸ್ಲಿದ ಏತ್ ಗಿಡ ಇತ್ತುಂಡು ಸ್ನೇಕ್ ಪ್ಲಾಂಟ್ ಏತ್ ಗಿಡ ಇತ್ತುಂಡು ಇತ್ತೆ ಉಂಡು. ಚಲೋ ಇತ್ತೆ ಸ್ಕೂಲ್ಗೆ ಪಿದಾಡ್ವ್ಯಾನ್ ಯಾನ್ ಉಂದೆ ಅಂಗಿಡ್ ಪೋಪೆ ದಾಯ ಪಂಡ ಬರ್ಸ ಉಂಡತಿ ರೈನ್ ಕೋಟ್ ಪಾಡ್ರೆ ಉಂಟು ಬೊಕೇನೆ ಅಂಗೇರು ತೋಜುಂಡು ರೈನ್ ಕೋಟ್ ಪಾಡೊಂದು ಬೊಕ ಪೋಪಿನಿ ಉಲಾಡ್ದ ಅಂಗಿ ಮಲ್ಲೆ ದಾಲ ಇಲ್ಲದನೆ ಹಂಗೆ ಆತು ಕೂಡ ಬರ್ಸಗ್ ನುಂಗರೆಲ್ಲ ನುಂಗುಜಿ ಕಿರತೈ ನಂಗಿ ಚೇಂಜ್ ಮಲ್ಪರೆ ಐಕೆ ಒಂದು ರೈನ್ ಕೋಟ್ ಪಾಡೊಂಟೆಡ ತೋಜಿ ಉಲಾಡ್ ಬೊಕ ಸ್ಕೂಟಿ ಪೋನಾಗ ಅವು ಎಂತು ಚಂಡಿನೇ ಆಪಿನ ಐಕ್ ಯಾನ್ ಎನ್ನುವೆ ಬೊಕ ರೈನ್ ಕೋಟ್ ಪಾಡ್ ನೋಡುದು ಉಲಾಯಿ ಬೆಗತ್ ಬೆಗತ್ತದ ಪೂರ ಚಂಡಿ ಆಪುಡೆ ನಂಗಿಲ ಐಕ್ ಯಾನ್ ಚೇಂಜ್ ಮಲ್ಪುಜಿ ಇಂಚ ಪಾಡೊನ್ಗ ಪೋಕ. ಚಲೋ ಒಂಚೂರು ತರೆ ಮೋನೆ ಪೂರ ಸಮ ಮಲ್ಪೇನ ಅಲ್ಲಿ ಸ್ಕೂಲ್ದು ಬತ್ತೇನ ಅಲ್ಲಿ ಪೂರ ಬೆಗತ್ತ ಚಂಡಿ. ಸೊ ಇತ್ತೆ ಎಂಕ್ ನನ ಅಟಿಲೆ ಯಾನ್ ದಾದ ಪಂಡ ಕೋಡೆ ಯಾನ್ ಸೋಯಾಬೀನ್ ರೈಸ್ ಮಲ್ದೈತೆ ಅವೇ ಉಂಡು ಎಂಕ್ ನಲ್ಲಲ್ಲಿ ಮಧ್ಯಾಹ್ನ ನಾನು ಖಾಲಿ ಮಲ್ಪದಿನಿ ಒಂಚೂರು ಬೆಚ್ಚ ಬಿಟ್ಟದು ಆಯಾಗ ಇತ್ತೆ ಪರ್ಂದು ಉಂಟು ಪರ್ಂದು ಬೊಕ ಪೇರಿ ಯಾವುಗೆ ಬೊಕ ಉನ್ಪೇಡ ಯಾನ್ ಚಪಾತಿ ಮಲ್ತದ ಆಮ್ಲೆಟ್ ಮಲ್ತು ಕೊರ್ಪೇನ ಬೊಕ ಇತ್ತೆ ಮಧ್ಯಾಹ್ನ ದಾಲ ಅಲ್ಪುಚಿ ನುಪ್ಪು ದಿವೋಡು ಬೊಕ ನನ್ನ ಆಯ ಬನ್ನಾಗ ಆಯಗಾವಡು ತೂಕ ಬಯ್ಯಾಗ ಎನ್ನೊಂದುಲ್ಲ ಏನ ಕೈಪ್ ಮಲ್ಪ ಮೀನು ಪತ್ತವರಡ ಅಂದ್ ಎನ್ನೊಂದುಲ್ಲ ತೂಕ ಆನ್ ಶಾಲೆಲ್ಲ ಸರ ಪೋಯಿನದು ಇತ್ತ ಪೋಂಡ ಪಿರಿಯಾಗ ಬರ್ತಾರೆ ಬೊಕ್ಕ ಬರ್ಸೋಗೆ ಅನು ಮೆಲ್ಲೆ ಸೊಂದ್ಲ ಪೋಪುಜಿ ಐಕ್ ಯಾನ್ ಬೊಕ್ಕ ತೂಪೆನ್ ಮೀನಾಂಡ ತೂಪೆ ಇಜ್ಜಿಂಡ ಬೊಕ್ಕ ಏನಾಂಡಲ ತೂವೊಡು ತೆತ್ತಿ ತೆತ್ತಿ ಉಂಡು ಹೆಂಗೆ ನಾಲಾಯಿನ ತೆತ್ತಿ ಉಂಡು ಒಂತೆ ಮಲ್ಪುನು ಲೈಟ್ ಅಂತ. ಚಲೋ ಬೊಕ್ಕ ತೂಕ ಇತ್ತೇನ ವನಸ್ ಆಂಡ್ ವನಸ್ ಆದಿತ್ತೆ ಏನೇನೊಂದುಲ್ಲ ಪಂಡ ನುಪ್ಪು ದೀದ್ ಬುಡ್ಪೆ ನುಪ್ಪು ದಿಂಡ ಆಯಾಗ ಬತ್ತಿ ಬೊಕ್ಕ ಏನಂಡಲ ಮಲ್ತು ಕೊರೊಡು ಅಂಚೆ ಚಪಾತಿದ ಪೀಟ್ಲ ಉಂಡು ಚಪಾತಿ ಬೋಡ್ ಪಂಡ ಚಪಾತಿ ನುಪ್ಪು ಬೋಡ್ ಪಂಡ ನುಪ್ಪು ಕೈಪು ಮಾತ್ರ ದಾಲಜ್ಜಿ ಐತೆ ಪಕ್ಕ ಪಕ್ಕ ಉನ್ಯ ಬಟ್ಟಲ್ ಬೇಕದು ಯಾನು ನುಪ್ಪು ಕುದೀಪೆ ನುಪ್ಪು ಕುದೀದ್ಯಾನು ಬೊಕ್ಕ ಎಲ್ಲ ಒಂಚೂರು ಅಪ್ಪ ಮಲ್ಪುಗ ಅಂದುಲ್ಲ ನಾವು ಗುರಿ ಅಪ್ಪ ಐಕ್ ಒಂಚೂರು ಅರಿ ನೆನೆತ ದಿಕ್ಕ ಅಲ್ಲೈತೆ ನುಪ್ಪು ದಿಯಾನ ರಡ್ಡು ಡಬ್ಬ ನುಪ್ಪು ದಿಯೊಂದುಲ್ಲ ಕೂಡ ಬೈಯಕ್ಲ ದೀಪಿನ ಕೆಲಸ ಒರಿಯೋಣೊಂದು ರಡ್ಡು ಡಬ್ಬ ನುಪ್ಪು ದೀಕ ಸ್ವಲ್ಪ ಅಲ್ಲೇ ಮೂಲೊಂತೆ ಉರ್ದು ಬೊಕ್ಕ ಮೆತ್ತೇನೊಂಚೂರು ನೆನೆತ ದೀವೊಂದುಲ್ಲ ಚೂರೇ ಪಾಡ್ತೀನಿ ನಾನು ಪಂಡ ಎಲ್ಲಕ್ಕೆ ತಕ್ಕ ಎಂಕಲೆಗೈತೆ ಬೊಕ್ಕ ಮೂಲೊಂತೆ ಅರಿ ಇಂಡು ಅರಿನ್ ಲಂಚೆನೆ ನೀರು ಪಾಡ್ದಿತ್ತು ಒಂಚೂರು ಬೊದ್ದುಲದ ದೀವೊನೆ ಬೊಕ್ಕ ಬಯ್ಯಾಗ ಕಡೆದಿಯಡ ಎಲ್ಲ ಕಾಂಡೆಗ ಆಪುಡಂತೆ ಬೆಲ್ಲ ತಾರಾಯಿ ಪಾಂಡ ಎಲ್ಲೆಗಾವು ಚಾತ ಬಾಯಿಗೆ ಒಂದು ರೇಷನ್ ದಾರಿ ಅಂಚದ ಇಟ್ಟು ಮಸ್ತ್ ಕಜವು ಪೂರ ಉಂಡು ದೆಕ್ಕೊಡ ಒಂಚೂರು ಬೊದುಲರಿ ಲಾಯ್ಕಡು. ಚಲೋ ಬೊಕ್ಕ ತೂಕ. ಚಲೋ ತಿಂಗಳು ಸ್ಕೂಲ್ ಹಿಡ್ದು ಬತ್ತಾಂಡ ಆಯನ್ ಸೊಂಬ ಬತ್ತಾಯನ ಮಲ್ಲಾಯನ ಇತನೆ ಕಡೆ ಅರಿ ಪಾಡ್ದಿತ್ತೆ ತೂಲ ಕಡೆ ಇತ್ತನೆ ಇಂಕವು ಬೆಲ್ಲ ಪಿರಸ್ ದಿಯ ಯಾವ ಯಾನ್ ಒಂತೆರೆ ಬೆಲ್ಲ ಪಾಡೊಂದುಲ್ಲೆ ಬೆಲ್ಲ ಪಿರಸ್ ದಿಯ ಮೂಲು ರಡ್ಡು ಗಡಿ ತಾರಾಯಿ ಎಂತ ಪಿರರ ಗುಲ್ದಿನ್ ಮೂಲು ಇದು ಪಕ್ಕ ಪಕ್ಕ ತಾರಾಯಿ ಪಿರೇನು ಪಕ್ಕ ಕಡೆದು ದೀಕನಮ್ಮ. ಚಲೋ ತಾರಾಯಿ ಪಿರೆ ಕಣಮ್ಮ. ಇತ್ತೇನ ಪೂರ ರೆಡಿ ಆಂಡ್ ಇತ್ತೇನ ಅವೇನು ಪೂರ ಅರಿ ಉರ್ದು ಕಡೆ ನೆರೆದಿತ್ತಿನ ಬೊಕ್ಕ ತಾರಾಯಿ ಬೆಲ್ಲ ಪೂರ ಪಾಡ್ದು ಕಡೆದು ಒಂಚೂರು ಜೀರಾ ಪೂರ ಪಾಡ್ದು ಕಡೆದು ದೀಪೇನ ನನ್ನ ಎಲ್ಲೆಗೆ ಅಪ್ಪಗು ಎಲ್ಲ ತೋಜಾವೇನಿಗಳಿಗೆ ಅಪ್ಪ ಎಂಚ ಬೈದುಂಡು ಅಂತ. ಚಲೋ ಒಂದೆತ್ತೆನ್ನ ಕಡೆದು ಆಂಡ್ ಪೂರ ಈ ತೋಜಾವೆ ಅಲೆ ಪೂರ ಕಡೆ ಅಲೆ ಬೆಲ್ಲ ತಾರೆ ಅವು ನಾನೈತೆ ಮಿಕ್ಸ್ ಮಲ್ಪರುಂಡು ಎಂಕ್ ನನ್ನ ಸಮ ಮಿಕ್ಸ್ ಮಲ್ತದ್ದು ಬೆಲ್ಲ ತಾರೆ ಐತೆ ಲಾಸ್ಟ್ ಕಡೆದು ಬಾಡ್ನಿ ಈಗ ನೈಕ್ ಇತ್ತ ಅವು ನನ್ನ ಲಾಯಕ್ ಮಲ್ತದ್ದು ಮಿಕ್ಸ್ ಮಲ್ತದ್ದು ದೀಪಾನ್ ಇತ್ತ ನೈಕ್ ಉಪ್ಪು ಪಾಡೊಂದಿಜ್ಜಿ ಸ್ಮೆಲ್ ಲಾಯ್ಕ್ ಬರೋದುಂಡು ಬೆಲ್ಲ ತಾರೈ ಬೊಕ ಸಾರಿ ಏಲಕ್ಕಿ ಪಾಡ್ದೆ ನಂಚಿ ನಲೈನ್ ಏಲಕ್ಕಿ ಪಾಡ್ದೆ ಇಂದ ಏಲಕ್ಕಿದ ಪೊಡಿ ಇಜ್ಜಾಂಡ್ ಐಕೆನ್ ಕಡೆನಾಗನೆ ಉಂಡತೆ ಐಕೆ ಏಲಕ್ಕಿ ಪಾಡಿಯೇನ ಐತೊಟ್ಟಿಗೆ ಉಂದಾಂಡ್ ಆಂಡ ಒಂಜಿ ಬೆಲ್ಲ ತಾರೈ ಏಲಕ್ಕಿದ ಒಂಜಿ ಕಾಂಬಿನೇಷನ್ ಒಂಜಿ ಬಾರಿ ಲಾಯ್ಕ್ ಬಾರಿ ಲಾಯ್ಕ್ ಆತನ ಇತ್ತೆ ಒಂದು ಕಡೆದು ಇತ್ತನ ಎಲ್ಲೆಗ್ ದೀಪ ಇಂಚನೆ ಸಾವೇನ ಉಂದು ಮಲ್ತದ.